ಎಂಚ ಪನ್ಪಿನ ಎಂಚ ಪಿರ ಪಿರ ಬಲ ಪಿರ ಬಲ. ನಾನೊಂಜಿ ಆ ಏ ಏ ಆದಿ ಬಾಬಾ ಆ ಕುಡರ ಆದಿ ಬಾಬಾ ಆದಿ ಬಾಬಾ ಆದಿ ಬಾಬಾ ಕರ್ಲೆ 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 ಒಂಜಿ ಬಾಬಾತೆ. ಅದು ಎಂದು ಸಾ ಇದು ಎಂದು ಆದು ಒಂದು ಆದು ನಮ್ಮ ಎಲ್ಲಿಯ ಮಾಮ ಆ ಆದು ನಮ್ಮ ಮಾಮ ಏರ್ದೆತ್ತಿನ ಅದು ಓರ್ದೆತ್ತೀನಿ. ನಮಸ್ಕಾರ ಮಾತೆರಿಗ್ಲ. ಎಂಕಲ್ ಎನ್ನ ಮಾಮಿನ ಇಲ್ಲಾಗ ಪೋಂದಿಲ್ಲ, ಎನ್ನ ಮಾಮಿನ ಇಲ್ಲಾಗ ಇರ್ನ ಇಲ್ಲಾಗ ಅರ್ನ ಮಾಮಿನ ಇಲ್ಲಾಗ ಪಂಡ ಏರ್ನ ಇಲ್ಲಾಕೆ ಒಂದಿಲ್ಲ ಅರ್ನ ಇಲ್ಲಾಗೆ ಪೋಂದಿಲ್ಲ. ಅಂಚ ಪ್ಲಾನ್ ಅದು ಮೊಕ್ಲೇನ್ ಪೂರ ಪಿಕ್ ಮಂದಿನಿ. ಎಂಗನ ಶ್ರೀಕ ಕುಲ್ಲರೆ ಬಿಡೊಂದಿಜ್ಜಲ್ಲ ಒಂಜಿ ರೌಂಡ್ ಪೋದು ಬೊಕ್ಕ ಇಲ್ಲ ಪೋಯಿಂದ ಅಂಚ ತೂ ಹೊಡಿತೆ ಆನ್ the way ಓಡೇಂಡಲ್ಲ ಒಂಜಿ ರೌಂಡ್ ಪಾಡ್ದು ಬೊಕ್ಕ ಸೀದ ಇಲ್ಲಾಗ ಬಂಡ ಪಂಡ ನಮ್ಮ ಬೇತೆ ಕಜಿನ್ಸ್ ಎಲ್ಲ ಬರ್ಪಿರ ಅಡೇನೆ ಓಲಿರ ಮೂಜಿ ಜನ ಓಲಿರ್ ತೋಜಿರ್ ಹಾಟ್ ಹಾಟ್ ಗರ್ಲ್ಸ್ ಪಿದ ಪಿರೌಡುಲ್ಲೆರ್ ಅಕ್ಕ ಒಲ್ಲೆರ್ ಅಮ್ಮ ಒಲ್ಲೆರ್ ಸುಪ್ಪಿ ಒಲ್ಲೆರ್. ಚಾಲಿ ಪಡಿಸಿ ಬಂದ್ ಮಲ್ತಿಂದೆ. ಸಾಯಿ, don't touch. ಅವೇನ್ ಪುರ ಅವೇನ್ ಪುರ ಮುಟ್ರೆ ಬನ್ನಿ. ಬಂದಾಣ ಫುಲ್. ಅಕ್ಲೆ ಸೆಕೆ ಆಪುಜ. ಎಂಕಲ್ ಪೋಂದುಲ್ಲ ತೂಕ ಎಂಕಲ್ನ ಡೆಸ್ಟಿನೇಷನ್ ಓಡೆ ಎತ್ತುಂಡು. ಹಾ ಶ್ರೀಕಾ, ಡೆಸ್ಟಿನೇಷನ್ ಓಡೆ ಎತ್ತುಂಡು ಗೊತ್ತುಜಿ. ಇಲ್ಲಗಂದು ಪಿದ ಪಿದಾಡ್ನಕ್ಲ್ನ ಪ್ಲಾನ್ ಬೇತೆನೆ ಅಂಡ್ ಎಂಕಲ್ಲ ಲೇಟ್ ಅಂಡ್ ಬಂದಾಗ ಎಂಕಲ್ ದೊಡ್ಡ ಇಲ್ಲಡೆ ಪುರ ಪೋದ್ ಬತ್ತೀನಿ ಅಂಚ. ಸಾಯಿ, ಇರೆಗ್ ಆದಿ ತಿಕ್ಕಿಯತೆ ಗಮ್ಮತ್ತಂಡೆ. ಒಂದಿನ ಪ್ಲೇ ಡೇಟ್ ಮನ್ಪುಗ ಆದಿ ಪ್ಲೇ ಮನ್ಪರೆ. ಫೈನ್ ಪ್ಲಾನ್ ಚಂಡ ಅಣ್ಣ. ಎಂಕಲ್ ಎನ್ನಂದೆ ವೆರಿ ನೈಸ್. ಸಾಯಿ ನೊಂಜಿ ಎಂಗಲ್ಲ ಮೇನ್ ಲೀಡರ್ ಸಾಯಿ ಒಂಜಿ ಪಾಪ ಅವಳು ಪೊಣ್ಣಲ್ಲೊಟ್ಟಿಗೆ. ಅಂದತೆ ಕ್ಲೀನ್ ಇತ್ತಿಲ್ಲ. ನೆಕ್ಸ್ಟ್ ಯಾವ ಫಿಲ್ಮ್? ನೀವು ಫ್ಯಾನಾ? ಅಲ್ಲ, ನಿನ್ನ ಫ್ಯಾನ್ ಧನ ಫ್ಯಾನ್ ಬರೋದು. ಧನ ಧನ ಅತ್ತೆ ಧನುನ ಫ್ಯಾನ್ ಬರ್ತೀನಿ ಬಲ್ತದೆ. ಸಿಂಗಾಪುರ ಯಾ ಸಿಂಗಾಪುರ ಶೋಲಾ ಸಫಾರಿ. ಎಂಕುಲು ಮೂಲು ಎಲ್ಯ ಮಂದಿರ ಉಂಡು ಕೈ ಮುಗಿಯು ನಡೆ ಪೋಂದುಲ್ಲ. ಏನ ಸೀನಿಕ್ ಉಂಡು, ವೆರಿ ನೈಸ್. ಎಂಕಲ್ ಮುಲ್ಪ ಆನ್ the way ಪೋನಗ ಒಂಜಿ ಊರ್ ತಿಕ್ಕೊಂಡು ಭಗವತಿ ಪಂದ್. ಅಲ್ಪ ಎಲ್ಲಿಯ ಆಂಜನೇಯನ ಇಂದು ಏನ ಮೂರ್ತಿ ಇತ್ತಿನ ಒಂಜಿ ಎಲ್ಲಿಯ ಗುಡಿ ಉಂಡು. ಇನಿ ಶುಕ್ರವಾರ ಅಲ್ಲಗೆ, ಶುಕ್ರವಾರ ಅಲ್ಲಗೆ. ಹಾ ಭಗವತಿ ಅವಾರ್ ಪ್ರೇಮ್ ಅಂತಿನ ಅಂದ್ ಭಗವತಿ ಕಲ್ಕುಡಪ್ಪ. ಹಾ ಅಂಚ ಫ್ರೈಡೆ ಫ್ರೈಡೆ ಪೂಜೆ ಆಪುಂಡಿಗೆ. ಎಂಕಲೆ ಮಸ್ತ್ ಪುಣ್ಯ ಬಂದಿರ ಇನಿ ತಿಕ್ಕಣ ಪೂಜೆ ಮನ್ಪುನಾಗ ಅಕಲೆ ಎಂಕ್ಲೇನ್ ಉಂತಾರೆ ಪಂಡಿರ ಪ್ರಸಾದ ಕೊರಿಯರ್ ಪೂ ಕೊರಿಯರ್. ಅಂಚ ಮಸ್ತ್ ಖುಷಿ ಅಂಡ ಮತ್ತೆ ಖುಷಿ ಆಂಡ್ ಅಕ್ಕ. ಈ ಫಿಲ್ಮ್ ಪ್ರಮೋಷನ್ ಆಯ್ಕೆ ಪನ್ಪಿನಿ ಎನ್ನಂದೆ ಪೂರ ಪ್ಲಾನ್ ಮನ್ಪೋಡು ಪೋಡು ಒಟ್ಟಾರೆ ಇಂಚ ಅದಾಗ ಎಡ್ಡೆ ಪ್ಲಾ ಎಡ್ಡೆ ಟ್ರಿಪ್ ಆಪೋಡು ಇಂಚಿಂದ. ಅವು ಎಂತ ದೇವಸ್ಥಾನದಾಗ ಎಂತ ಹಾ ಅಂದ ಉಲಾಯ್ದಾಗ ಇಜ್ಜ ಅಂದ. ಪಿದಾಯ್ದಾಗಿತ್ತೆ. ಹಾ, ಪೂಜೆ ಪೂರ ಲಾಯ್ಕಂಡ್ ಏರಾಂಡಲ್ ಇನ್ಸಿಡ್ದು ಪಾಸ್ ಆಪಿನ ಫ್ರೈಡೆ ಮೆನಿ ತಿಕ್ಕಂಡ ಈ ಟೈಮ್ ಒಂಜಿ ಪತ್ತೊಂಜಿ 12 ಗಂಟೆ ನಾ ಪೂಜೆ ಆಪುಂಡು ಅವ್ಲು. ಮತ್ತೊಂಜಿ ಪದಾರ್ಥ ಒಂಜಿ ಮುಕ್ಕ. ಹಾ, ಸಾರಿ, ಪತ್ತೊಂಜಿ ಪದ್ರಡ್ ಒಂಜಿ ಮುಕ್ಕ. ಮೊದಲ ಯೂಟ್ಯೂಬ್ ತೂದಕ್ಕೆ ಬತ್ತೆರಡು ಪಕ್ಕ ನಿಕ್ ಚಾನಲ್ ಕಮೆಂಟ್ ಮಾಡಿರ್ ನಿಕ್. ಅತ್ತ ಅತ್ ಅವೇ ಇಂಚಿರ್ದು ಬರ್ಪಿನ ಅಕ್ಕಲ್ ಏರಾಂಡಲ ಇತ್ತಂಡ ಮಧ್ಯಾಹ್ನ ಟೈಮ್ ಉಪ್ಪುಂಡು. ಕಕ್ಕಿಲು ಪಿರೋಡು ಕಕ್ಕಿಲು ತುಲಿ. ವಾವ್, ಅವಳು ತುಲೆ ವ್ಯೂ ತುಲೆ. ವಾವ್, ಹ್ಯಾಂಗಿಂಗ್ ಬ್ರಿಡ್ಜ್ ಉಂಡು, ಬಾರಿ ಶೋಕುಂಡು ವ್ಯೂ. Very nice bar like the view, ಮಸ್ತ್ ಶೋಕ್ the view. River river ಏನ ರಿವರ್, ವೆರಿ ನೈಸ್ ಅತ್ತೆ, ಮಸ್ತ್ ಶೋಕ್ ಉಂಡಿ. ಹಾ, ಹೊರಗುಡ್ಚಿ ದೂರ ಅಡ್ತುಲೆ. ಎಂಕಲ್ ಕೋಕಮ್ ಜ್ಯೂಸ್ ಗೆತ್ತೊಂಡೇನ ಚೇಂಜ್ ಕೋಕಮ್ ಸೋಡಾ ಇಂದು ಗೋಲಿ ಸೋಡಾ. ಹಾ ಹೌದು, ಲೆಮನ್. ಹಾಗಾದ್ರೆ ಇದು ಕೊಡಿ, ಇದು ಬೊಂಡ ಕೊಡಿ. ಬೊಂಡ ಕೋಕಮ್ ಒಂದು ಕೊಡಿ ಹಾಗಾದ್ರೆ, ಕೋಕಮ್ ಲೆಜ್ಜ. ಬೊಂಡ ಇರ್ತದೆ ಯಾವ ಮಲ್ಲಿಜಿ ಟೇಸ್ಟ್ ಮಾಡ್ತದೆ ಯಾವ ಇಡೋಣ. ಬೊಂಡ ಬೊಂಡ ಮುಂದೆ. ಓಕೆ, ಒಂದು ಬೊಂಡ ಜ್ಯೂಸ್ ರೆಡಿ. ಜ್ಯೂಸ್ ದೂರ ಬರ್ತೀನಿ. ಇದು 60ಕ್ಕ, ಅದೊಂದು 20 ಹಾಕಿದೆ. ಓಕೆ, ಎಷ್ಟಾಯ್ತು? ಇದರಲ್ಲಿ ಇನ್ನು ಯಾವ್ದು ಯಾವ್ದು ಬೇಕು ಹೇಳಿ ಇದರಲ್ಲಿ. ಅದೆಲ್ಲ ಅದೆಲ್ಲ. ಇದೆಲ್ಲ ಹೌದು. ಹಾ. ಹಾ. ದೇವರಾಮ ಕೋಕಮ್ ಜ್ಯೂಸ್ ಅಂಚೆ ಎದುರು ಪೋಯಿ ಮುಲ್ಪ ಪೋರ ಪೂಜೆ ಅವಳೆ ಅವಳು ಪೋರ ಉಂಡು ದೇವಸ್ಥಾನ. ಸಾಗರ್ ವೆಜ್ ಅಂಡ್ ರೆಸ್ಟ್ ಏನ ನಾನ್ ವೆಜ್ ರೆಸ್ಟೋರೆಂಟ್ ಉಂಟು, ಸಾಗರ್ ನಾ ಹೋಟೆಲ್ ಉಂಟು. ಪಂತ್ ಜರ ನಡ ಸಾಗರ್ ಅದೇ. ದಯಪಂಡ ಎದುರುಡು ದಾದ ತಿಕ್ಕುಣ ಇಜ್ಜ ಗೊತ್ತುಜಿ. ಚಿಕನ್ ತವಾ, ಅವೇನ ಮಟನ್ ಚಿಲ್ಲಿ ಸ್ಪೆಷಲ್, ಅಕ್ಕಿ ರೊಟ್ಟಿ ಕೈ ತೊಟ್ಟಿಗೆ ಚಿಕನ್ ಟ್ರೈ ಮನ್ಪುಗ ಶೋಕಿತ್ತಿಲ್ಲ ಕೊಂಡು ಅತನ್ ಮಕ್ಕಿ ವ್ಯೂ ಪಾಯಿಂಟ್ ತೂವರೆ ಪೋಂದುಲ್ಲ. ಬಟ್ ಅಡೆ ಪೋರೆ ನಮ್ಮ ಗಾಡಿ ಪೋಪುಜಿ, ನಮ್ಮ ಗಾಡಿ ಅವಳು ಪಾರ್ಕ್ ಮಲ್ದ ಜೀಪುಡ್ ಪೋಡು, ಇದು ಜೀಪುಡ್ ಪೋಂದುಲ್ಲ ಪೋಯ್. ಎಂಕಲ್ ಜೀಪುಡ್ ಪೋದಲ್ಲ. ಕೇರಳ ಪೋದಿತ್ತ ಮ್ಯೂಸಿಕ್ ಆವಾಗ ರಡ್ಡು ಜೀಪ್ ಹುಡ್ಕೋತೀನಿ. ಮೊಲ್ಲ ಕೇರಳ ಸ್ಟೋರಿ ಅದು. ಆಫ್ ರೋಡ್ ಮ್ಯೂಸಿಕ್ ಮ್ಯೂಸಿಕ್ ಇಜ್ಜ. ಧೂಳು. ವೆರಿ ನೈಸ್. ಎಂಕಲ್ ವ್ಯೂ ಪಾಯಿಂಟ್ ಬತ್ತ ಏನ ವ್ಯೂ, ಸೂಪರ್. ಕೋಲ್ಡ್ ಕೋಲ್ಡ್ ಉಂಡು ವೆದರ್ಲ ಒಂಥರ. ಸನ್ಸೆಟ್ ಉಂಡು. ಅಂಕಲ್ ಮಿತ್ತ ವ್ಯೂ ಪಾಯಿಂಟ್ ಇಡುಲ್ಲ ಅಲ್ತರ್ದು ನಡೋದೊಂದು ಬತ್ತೀನಿ. ಹೂ ಅವ್ಳು ಗಾಡಿ ತೋಚಿನತ ಸಾಯಿ ನೈಸ್. ಮೆಲ್ಲ ಮೆಲ್ಲ. ಏ ಹೇ ಅಕ್ಕ, ಅಲ್ಲೇ ಅಲ್ಲೇ. ಏ. Motion motion ಚಂದ್ರದ. ಏಲ್ಲ ತಿರ್ತಿತ್ತು ಮಂಡೆ ಬೂರು. ಫೋಟೋ ಶೂಟ್ ಅವನು ಮೂಲ ಹೊಡ್ತೀನಿ ಅವನುಂಟು. ಅಕ್ಕ ಮೆಗ್ದಿನ ಫೋಟೋಗ್ರಾಫರ್. ಅಕ್ಕ, ಸಾರಿ, ಅಕ್ಕ ಅಕ್ಕ ಫೋಟೋಗ್ರಾಫರ್. ಹಾಂ, ಬೊಕ್ಕ ಅಲ್ಪನೆ ಬೂರ್ಲ ಲಾಗಿಲ್ಲ ಲಾಗಿಲ್ಲ ಅಲ್ಪನೆ. ಹೂವಿನ ಬಾನದಂತೆ. ಏನ ಮುಲ್ಪ ವ್ಯೂ ಪಾಯಿಂಟ್ ಪೂರ ತೂದಾಂಡು ಅಂತ ಫೋಟೋಸ್ ವೀಡಿಯೋಸ್ ಪೂರ ಗೆತ್ತ. ಚಳಿ ಸ್ಟಾರ್ಟ್ ಆಂಡ್, ಮಸ್ತ್ ಚಳಿ ಉಂಡು. ಹೆಂಗೆ ಮಸ್ತ್ ಅಂಚ ನಡುಗೊಂದುಂಡು, ಆತ್ ಚಳಿ ಉಂಡು. ಮಾತ್ರ ಸುಪ್ಪು ಫುಲ್ ಕಾಮ್, ಕಣ್ಣು ಪೂರ ತಂಪಾಂಡು, ರಿಫ್ರೆಶ್. ಯಾನು ಸ್ಯಾಂಡಲ್ ಪಾಡೊಂದು ಬೈದೇನೆ ಪಂಡ ನಮ್ಮನ್ನ ದಾಲ ಪ್ಲಾನ್ ಇಜ್ಜಾಂಡಿ ನೀ ಇಡೇ ಬರ್ಪಿನಿ ಅಂಚ ಪೂರ ಅಂದ್. ಅಂಚ ಸ್ಯಾಂಡಲ್ ಪಾಡೊಂದು ಬೈದೇನೆ. ಮೋಲಡ್ತಿ ಮೋಲಡ್ತಿ. ನಾನು ಎಂಗಲ್ನ ಮಡಲ್ ಮಡಲ್ನ ಪಲ್ದಿ ಪೋಂದುಲ್ಲಲ್, ಮಡಲ್ನ ಅಕ್ಕಲ ಉಲ್ಲಲ್ಲ. ಮೊಲೆಗ್ ನಂಜಿಯ ಮೋಡಲ್ ದಕ್ಕನ ಕಲ್ಲ ಅಕ್ಕಲ್ಲಕ್ಕ ಬೊಕ್ಕ. ಓ, ವ್ಯೂ ತೂಲೆ ಗಾಯ್ಸ್, ವ್ಯೂ ತೂಲೆ. ಈ ಸೈಡ್ ಉಂಡು, ವೆರಿ ನೈಸ್. ಅವ್ಲು ಎಂಕ್ಲೆಗ್ ಸನ್ಸೆಟ್ ತಿಕ್ಕಂಡು, ಮಸ್ತ್ ಶೋಕಂಡು. ಏರ್ಲೇಜರ್ ನಮನೆ ಉಪ್ಪುನ್ ಬಾ, ಮಸ್ತ್ ಚಳಿ ಉಂಡು. ಮೊಲ್ಲ ಫ್ಯಾಷನ್ ಶೋ ತೂಲೆ ಎಂಕ್ಲೆಗ್ ಅಂದ್ ಶಾಲ್ ಕೈಟ್ ಬತ್ತೊಂದು ಚಳಿ ಶಾಲ್ ಪತ್ತೊಂಬೈತಲ್ಲ. ಶಾಲ್ ಜೋಕು ನಿಗಲ ಮಣ್ಣಡ್ ಬರ ಪಾಡೋದ ಒಂದೊಂದು ಮೀ ಪಾಡೋದು ನಾವು. ಓ, ಚಳಿ ಚಳಿ ಗಾಯ್ಸ್, ಮಸ್ತ್ ಚಳಿ ಉಂಡು. ಅಣ್ಣ ಲಾಯ್ಕ್ ಅಂಡತಾ. ಹಾ, ಶೋಕು ಇತ್ತು ಕಿತ್ತು ಉಂಡು ನಮ್ಮ. ನಾನೈತೆ ತಿರ್ತು ಜೀಪ್ ಓಡೆ ಬರ ತಾಗಿರಂಡ ಬಸ್ ಗಮ್ಮತ್ ಹಾಕೊಂಡು ಆಫ್ ರೋಡ್. ಆಮೇಲೆ ಜೀನ್ಸ್ ಪಾಡೊಂದು ಬೈದಲ್ಲಿ ಆಯ್ತು, ಬಟ್ ಓಕೆ, ಇದು ಕಂಫಿ ಉಂಡು ಎಂಕಲ್. ವೈಟ್ ಬೋರ್ಡ್ ರೀಸೆಂಟ್ ಆಗಿ ಗಾಡಿ ಪಲ್ಟಿ ಅಂಡ್. ಇಲ್ಲಾಗ ರಿಟರ್ನ್ ಪೋಂದುಲ್ಲ. ಅಲ್ಪ ಪೋನಗೊಂಜಿ ಮೂಲು ಕಾಫಿ ಟೀ ಹಟ್ ಬಂದುಂಡು. ಕಾಫಿ ಆರ್ಡರ್ ಮಲ್ತ ಬೊಕ್ಕದಾದ ಗೋಲಿ ಬಜ್ಜಿ ಉಂಡು, ಬೊಕ್ಕ ಕೆಲವು ಚಿಪ್ಸ್ ಗೆತುಂಡ. ಭಯಂಕರ ಚಳಿ ಉಂಡು, ಮಸ್ತ್ ಚಳಿ ಪಂಡ ಮಸ್ತ್ ಚಳಿ ಉಂಡು. ಚಳಿ ಚಳಿ. ನೀರು ಸಾಯ್. ಒಂದು ಒಂದು. ಅವೇನಾ? ಮೂಲೊಂದೇ. ಕಾಫಿ ಚಳಿ ಕಾಫಿ ಕಾಂಬಿನೇಷನ್. ಅಂದ್ ಮೂರು ಪೂರ ತುಪ್ಪಲೆ. ತರ ತರ ಒಂಥರ, ಇಲ್ಲಿ ಯಾರು ಇಲ್ಲ ನಂತರ. ಹತ್ತಿರ ಬಾಬಾರೇ ನೋಡು ನನ್ನದೇ. ರಾತ್ರದ ವನಸ್ ಮಲ್ಪುಗ ಪಂದ್ ಅಮರಾವತಿ ಬತ್ತ ಹೆಬ್ರಿದ. ಎಂಚಾಂಡ್ ಶ್ರೀಕಾ ಟ್ರಿಪ್? Unexpected, unplanned. ಎಂಕಲ್ ಇಲ್ಲಾಗ ಪೋಪಿನ ಹಾಕಲ್ ತಿರ್ಗೊಂದು ಓಡಾಡೆ ಪೋದು ಬತ್ತ. ಕ್ಯಾತನ್ ಮಕ್ಕಿ ಹಿಲ್ಸ್. ಅತ್ತನ್ಮಕ್ಕಿ ಹಿಲ್ಸ್ ಬೆಸ್ಟ್ ಇತ್ತು. ಅಪ್ಪಾಗ ನಮ್ಮ ಲಯನ್ಸ್ ಪೋದು ಅಮ್ಮಲ ಪಪ್ಪಲ ಪಂದ್ ಪಂದ್. ಇತ್ತೆ ಬತ್ತೀನಿ. ಎಕ್ಸೈಟ್ಮೆಂಟ್ ಇನಿ ಪೋಯಿನಿ. ಈಲ ಫಸ್ಟ್ ಆತ ಎನ್ನ ಕಂಡ ನನ್ನ ಡ್ರೈವಿಂಗ್ ಮಲ್ತದ್ದು. ಇದು ಒಂದು ವಾಶ್ರೂಮ್ ಇತ್ತು. ಮೊಕ್ಕಲೊಂಜಿ ರಡ್ಡು ಜನ ವಾಶ್ರೂಮ್ ಉಂಡ ಮೂಲು. ಬಂಗುಡೆ ಫ್ರೈ ಅವಲ ಅವಲ ಕಾನೇನಾ ಆಣೆ. ಹೌದದೇ, ಒಂದು ಎಟ್ಟಿ ಗೀ ರೋಸ್ಟ್ ಮನಸ್ ಮತಾಂಡು. ನಾನು ಇಲ್ಲ ಪೋಪಿನ ಜೆಪ್ಪುನ್ ಫ್ರೆಶ್ ಅದು ಮೊಕಲು ಕೊಬ್ಬನೆಟ್ ಬಿಸಿ. ಓ. ಸ್ಪಾಂಜ್ ನಿಮ್ಮ ಮೆಮೊರಿ, ಮೆಮೊರಿ ಸ್ಪಾಂಜ್. ಎಂಕಲ್ ಹಾಲ್ ಜೈದ ಗಾಯ್ಸ್.